ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ವರ್ಷನ ಸೈಕಲ್ಗೆ ಪೂಜೆ ಆವೊಂದುಂಡು. ಸೈಕಲ್ಗೆ ಪೂಜೆ ಮನ್ಪರೆ ಪೂರ ರೆಡಿ ಆವೊಂದುಂಡು. ಚೂರು ಗೆಂಡ ಪಾಡ್ದು ಕೊರ್ಲೆಗೆ ಮಲ್ಪ ಅವು ಉಂಡು ಮಿತ್ತುಂಡ ಅವಲೆ ಉಂಡ ಬೇಟೆ ಪೂತ ಮಾಲೆ ಕಟ್ಟದೀತೆ ಪ್ರಸಾದ ನೇನು ಕಟ್ಟುಬೇಕೈ ದೀತಾನ ಕೊಂತಾನ ಇಲ್ಲ ಬೆಂಡಪ್ಪ ಮೈ ತೊಟ್ಟಿಗೆ ಇಂಚಿ ಈ ಸೈಡ್ಗೆ ಬಲ್ಲ ಬಾರಿ ಬಿಸಿ ಚಿನ್ನು ಪ್ರಸಾದ ಪಾಡ್ಯಾನ ದೇವ್ರನ್ನ ಹಂಗಿದೆ ಇದು ತಲ್ತಾನ ಕಟ್ಟಾಂದು ರ್ಯಾಂಡಲ್ಲಿ ಸುತ್ತು ಬಲ್ಲ ಪ್ರಸಾದ ಪಾಡ್ಯಾನ ನಮ್ಮೂಲ್ ಕಾಕತ್ತಿದ ಕಟ್ಟದೀತ ರೆಡ್ ಕಟ್ ಕಾಕಜಿಡ್ದಿಯಾನ ಒಂಜೆಪ್ಪು ಸೊಪ್ಪೆ ವರ್ಷ ನಾಡ ಹುಡು ಹುಡು ಅವು ನೀರು ಆವಡ್ ನನ್ನ ವಯಸ್ಸು ಫ್ರಿಜ್ ಇಚ್ಚಿನತ್ತ ಇನ್ನು ಕುಟ್ಟುದು ಸರಿ ಮನ್ಪು ಅವು ಫ್ರಿಜ್ ಇಚ್ಚಿನತ್ತ ಪಿದೈಡ್ ಸೈಕಲ್ ಉಲೈಡ್ ಕಾರ್ ಅವಿತ್ತು ರಡ್ಡು ದಿನಲ್ಲ ಬರಂದು ಬ್ಯಾಟ್ರಿ ಆತ ಇತ್ತ ಒಂದು ನಿನ್ನ ಫೇವ್ರೆಟ್ ಬೇಲೆ ಆತ ಇದರಿಂದ ಇತ್ತ ಮುಟ್ಟುಜ ಗಂಟೆ 11 ಹಾಲು ಸಾರು ಮಂತೆ ಅಂಚನೆ ಮೀನು ಫ್ರೈ ಮನ್ಪರೆ ದೀತೆ ನಂಗೆ ಮೀನು ಫ್ರೈ ಮನ್ಪರೆ ದೀತೆ ನಂಗೆ ಶೆಕೆ ಕಣ್ಣು ಬಟ್ಟೆ ಶೆಕೆ ಕಿಚನ್ಗೆ ಬರಿಯಾರ ಅಪ್ಪುಜಿ ಸಡನ್ ಅದು ಬಿನ್ನೀರು ಬರ್ಪೇರು ಪಂಡಿರ ನನ್ನ ಫ್ಯಾಮಿಲಿ ದಾಕಲು ಅಕ್ಕಳು ಮುಂಬೈ ಹಿಡ್ದು ಊರಿಗೆ ಬೈದಿರು ಅಂಚದು ಪಿರ ಅಡಿಗೆದ ಪ್ಲ್ಯಾನ್ ಚೇಂಜ್ ಆಂಡ್ ದಾಲ್ ಸಾರ್ಲ ಮೀನು ಫ್ರೈ ಎಲ್ಲ ಆದಿತ್ತನು ಅಂಚನೆ ಚಿಕನ್ ಕನಾರೆ ಪೋಯಿರ್ ಮೇರು ಚಿಕನ್ ಸಾಂಬಾರು ಅಂಚನೆ ಕಬಾಬ್ ಮನ್ಪುಗ ಬಂದು ಪ್ಲ್ಯಾನ್ ಚೇಂಜ್ ಆಂಡ್ ಬೊಕ ಕೋರ್ ರೊಟ್ಟಿ ಕನಪಾಂಡ ಚಿಕನ್ ಸಾರಿಗೆ ಮುಂಬೈದಕ್ಲೆ ಕೋರ್ ರೊಟ್ಟಿ ಇಷ್ಟ ಆಪುಂಡು ಶೆಕೆ ತುಲೆನ ಅವಸ್ಥೆ ತುಲೆ ಕಿಚನ್ ಒಂಥರ ಒಂದಿಜ್ಜಿ ಬರ್ಸದ ಮುಗಾಲ ಆತುಂಡು ಗಂಟೆ ಪದ್ರಡ ಒಂದು ಬತ್ತುಂಡು ಮುಗಾಲುಂಡು ಬರ್ಸದ ಒಂಜಿ ಬರ್ಸ ಬೈದು ಒಂದು ಆಸೆ ಒಂದುಂಡು ಅಂಚನೆ ಕಬಾಬ್ಗಳ ಮಸಾಲ ಮಂತದ್ದು ದೀಯ ಬೇಗ ಬೇಗ ಮನ್ಪುಗ ಬಂದು ಲೇಟ್ ಆತುಂಡು ಮಸಾಲ ಎಲ್ಲ ರೆಡಿ ಉಂಡು ತಾರಾಯಿ ಒಂಜಿ ಸರ್ತಿ ತಾರಾಯಿನ ಕಡೆಯ ಒಂಜಿ ಸರ್ತಿ ಮಸಾಲ ಕಡೆಯ ಬೇಯರೆ ದೀತ ಮುಲ್ಪೈತೆ ಚಿಕನ್ ಅಂಚನೆ ನಂಗೆ ಫ್ರೈ ಕದಿದ್ದಿತ್ತತೆ ಅವೆಲ್ಲ ಫ್ರೈ ಮಂತೊಂದುಲ್ಲೇರು ಮೇರು ಗಂಟೆ ಒಂದು ಬತ್ತುಂಡು ಇತ್ತೆ ಎಂಕ್ಲೆನ ಮುಂಬೈದಕ್ಕೂ ತಿತ್ತೋಡುಲ್ಲೇರತ್ತೆ ಅಕ್ಕುಲು ಇನ್ನು ಪೋಪುನು ಅಂಟಿನಕ್ಕುಲು ಬೈಯಾಡು ಅಂಚೆ ಅಕ್ಲೆನೆಲ್ಲ ಎತ್ತ ಮಧ್ಯಾಹ್ನ ಒನಸ್ ಮಂತ್ ಪೋಲೆಂದು ಅಕ್ಕುಲು ಈ ಸರ್ತಿ ಮಸ್ತ್ ಫಂಕ್ಷನ್ ಇತ್ತಿನದ ಹತ್ರ ತಿಕ್ಕದಿಜ್ಜಾಂಡ್ ಇಜೆಂಡ ಏಪಲ ಒನಸಿಗೆ ಎಂಕ್ಲು ಲೆಪ್ಪುವ ಇನ್ನು ಲಾಸ್ಟ್ ಮೂಮೆಂಟ್ ಲೆಪ್ಪಲ ಕಾಣ ಮುಕ್ಲು ತುಲೆ ಅಜ್ಜಿ ಪುಲ್ಲಿನ ಲಡೈ ಎಂಚಿರ ಫೈಟಿಂಗ್ ಮನ್ಪೇರು ಮುಕ್ಲು ಅವು ಚೌಲಿ ಆಯ್ಜಾ ಅವು ಚೌಲಿ ಅಂದಿಯಾರ
దానమే కేబి గాలి పోగుతున్నా అండి ఫ్రై అండ ಕಬಾಬ್ ದ ನಾವು ಕಬಾಬ್ ದೀಕಂದ ಅಕಲ್ನ ವೆಜ್ ದಕ್ಲೆಗ್ ಮಶ್ರೂಮ್ ಕಬಾಬ್ ಮನ್ಪುಗ ಬಂದು ಕಬಾಬ್ ಪೊಡಿ ಚೂರು ಉಪ್ಪು ಅಂಚನೆ ಚೂರು 1 ಸ್ಪೂನ್ ದತ್ ಮೈದಾ ಪಾಡ್ದೆ ಸುಮ್ಮನೆ ಕ್ಲೀನ್ ಮನ್ಪುಗ ಅಲ್ಲಿ ಮೆದೆತ್ತೊಂದು ಒಟ್ಟು ಚೂರು ಇಮೇಟ್ ಕಬಾಬ್ ಇಮೇಟ್ ಮಶ್ರೂಮ್ ಒಂದು ವೆಜ್ ದಕ್ಲೆಗ್ ಎಡತ್ತನಂಟಿ ಸಿಂಪಲ್ ದಾನೆ ಸಿಂಪಲ್ ಒಂದು ವರ್ಷದ ನಾಟಕ ಉಂಪ ದತ್ತ कौन बजा रहा है? मेरे को बजा रहा है ड्रम के ಬಾಯ್ ಬಾಯ್ ये देख करता है देख कैसा ಎಂಕ್ಲ ಆಂಟಿನ ಕ್ಲೋನಸ್ ಮಂತ್ ಪೋಯಿ ಬೊಕ್ಕ ಎನ್ನ ಫ್ಯಾಮಿಲಿದಕ್ಲು ಬರ್ತೇರು ಅಂಚ ಅಕ್ಲು ಬನ್ನ 3 ಗಂಟೆ ಆತಂಡು ಬತ್ತಿಲಕನ ಒನಸ್ ಪಾಡ್ದು ಕೊರಿಯೆ ಬಡ ಆಪುಣದ ಗಂಟೆ 3 ಆದಿತ್ತಂಡು ಎನ್ನ ಅಕ್ಕನ ಮಗೆಲ್ಲ ವರ್ಷಲ ಜೋಕುಲ್ ಜೋಕುಲ್ ಬೇಗ ಫ್ರೆಂಡ್ಸ್ ಆಪಿರತ್ತೆ ಅಂಚ ಅಕ್ಲೆಗ್ ದೊಂಬುಂದಿಜ್ಜು ಗೊಬ್ಬೊಂದುಲ್ಲೇರು ಎಂಚಿನ 4 ಗಂಟೆಗೆ ಮುಂಬೈಗೆ ಇನ್ನೊಮ್ಮೆ ಗೋವಾನ ಕುಂದಾಪುರನ ನೆಟ್ ಗ್ರೀನ್ ಚೂಡಿದಾರ್ದಾರಿ ಎನ್ನ ಮಾಮಿ ಎನ್ನ ಅಕ್ಕ ದೊಡ್ಡಮ್ಮನ ಮಗಲು ಅರ್ನ ಮಗೆ ಕೋಶನೊಟ್ಟಿಗೆ ಬಂದಿರ್ತೀನಿ ಅವು ಗ್ರೀನ್ ಚೂಡಿದಾರ್ದಾರ್ನ ಮಗಲು ಮಾಮುನ ಮಗಲ ಅಪ್ಪಲನು ಒಕ್ಕ ಒಂದು ಎನ್ನ ಮೆಗ್ಗೆ ಅಶ್ವಿನ್ ಮೆನ್ ತೂದಿಪ್ಪರು ಲಾಸ್ಟ್ ಆಯ್ ಮುಲ್ಪನೆ ಊರುಡೆಪ್ಪುನು ಮತ್ತೆ ಮೀಟ ಇಲ್ಲ ಬರ್ಪೇರ್ ಇತ್ತ ಎಂಕಲ್ ತೀರ್ಥ ಪಿದಾಡಿ ತೀರ್ಥದಾಕು ನನ್ನ ಪಿದಾಡ್ ಬೇರೆ ಹೇಳಾರ ನನಗ ಅಂಚ ತೀರ್ಥ ಪೋಪಿನಿ ದಾದಾಗೆ ಅಮ್ಮಗ ಯಾ ನಿಕ್ಲೆಗಮ್ಮ ಅರೆಗೆಪ್ಪ ಅಮ್ಮ ಏನು ದಾನೆ ಇನ್ನೇ ಒಂಥರ ಬೋರ್ ಆಪುಣತ ಅಕ್ಕಲ್ ಬತ್ತು ಪೋದ್ಲ ಜಾಲಿ ಆಣ್ ಖುಷಿ ಆಣ್ ಮಾತ್ರ ಆತ ಖುಷಿ ಆಣ್ ಎಂಕ್ಲೆಗ್ ಮುಂಬೈದ ಫ್ಯಾಮಿಲಿ ಫಸ್ಟ್ ಟೈಮ್ ಬತ್ತಿನಿಂದಲ್ಲ ಅಂಚೆ ಎಂಕ್ಲೆ ಫೀಲ್ ಆಯ್ಜಿ ಪ್ರತಿ ಸರ್ತಿ ಬರೋಂದಿತ್ತಿಲ್ಲಕ ಆತ ಖುಷಿ ಆಣ್ ಮಸ್ತ್ ಖುಷಿ ಆಣ್ ಎಂಕ್ಲ ಲಾಕ್ ತುಪ್ಪೇರಕ್ಲು ಮಸ್ತ್ ಖುಷಿ ಆಣ್ ಹಿಂಚಾನೆ ಬರೋಂದು ಪೋಂದಿಪ್ಪುಲೆ ತುಕ ಎಂಕಲ್ಲ ಬರ್ಪ ಎಂಕಲ್ ಬರೋಡಿಗೆ ಮಸ್ತ್ ರಂದದೇರು ತುಕ ಪಯಾಚಿನು ಮೊಲ್ ಪೋಪಲ್ಲ ಅಂದೆಲ್ಲ ಮೊಲೆಗೆ ಟಿಕೆಟ್ ಮನ್ಪರೆ ರೆಡಿ ಆಯ್ತಾರೆ ಎಲ್ಲ ಜಾಕಲ್ ಫೋನ್ ಆಗತ್ತ ಪೋಪೆನ್ ಗ್ಯಾರಂಟಿ ಯಾನು ವ್ಲಾಗ್ ಮಾಡ್ತದ ಪೋಸ್ಟ್ ಮನ್ಪೆ ಓಕೆ ಸೋಲೋ ಟ್ರಾವೆಲಿಂಗ್ ಸೋಲೋ ಪಂಡ ಹಾಕಲ್ ಒಟ್ಟಿಗೆ ಸರಿ ವಿಡಿಯೋ ಆಂಟಿನ ರೆಸಿಪಿ ಚಟ್ನಿ ಟ್ರೈನ್ಡ್ ಪೋನಾಗ ತಿನ್ಪಿನಂಚಿನ ಚಟ್ನಿ ಡ್ರೈ ತಾರಾಯಿಂದು ಐಕೊಂತೆ ಮುಂಚಿ ಚೂರು ಫ್ರೈ ಮಾಡ್ತಾರೆ ಬೊಕ್ಕ ಚೂರು ಜೀರಿಗೆನೆ ಚೂರು ಜೀರಿಗೆ ಬೊಕ್ಕ ಬೆಚ್ಚ ನೀರು ಕಡೆಪುನೆ ನೀರು ಪಾಡಂದೆ ಡ್ರೈ ಭಜನ ಇಜ್ಜಿ ಅಂತೂ ಇದೆ ಹಂಗೆ ಬಿನ್ನೆರಿತ್ತೆ ಇರತ್ತೆ ಮಟನ್ ಗಿಲ ಉಂಡತ ನಿನ್ನ ಕಡೋಡು ಬತ್ತೋಡು ದಾಲ ಮಾತ್ರ ಒಂಜಿ ಅವು ಐಕೆ ನೀರುಳ್ಳಿ ಜಾಸ್ತಿ ಬೋಡು ನೀರುಳ್ಳಿ ಟೊಮೆಟೊ ಪೂರ ಸಣ್ಣ ಮೂರ್ದು ನಿನ್ನ ಎಂಚಿನ ಲಸುನು ಬಂಡ ಬೆಳ್ಳುಳ್ಳಿ ಲಸುನು ಬೊಕ್ಕ ಎಂಚಿನ ಲಸುನ್ದ ಪೇಸ್ಟ್ ಒಂಜಿ ಕಂಡ ಲಸುನ್ ಪೊರ್ಲು ಪಾಡ್ದು ಕಡವು ಮಿಕ್ಸಡ್ ಬೊಕ್ಕ ಕಾಯಿ ಮುಂಚಿ ಪೂರ ಮೂರ್ದು ಪಾಡು ರೆಡಿಮೇಡ್ ಮನ್ಪುನ ಐಕ್ ಪಾಡು ಕಾಂದಲ ಪಾಡು ಎಣ್ಣ ಮಿನಿ ಪಾಡ್ದು ಬೊಕ್ಕ ಜೀರದ ಪೊಡಿ ಇತ್ತಿನ ಅವಲಡ್ಡ ಜೀರದ ಪೊಡಿ ಧನಿಯಾ ಪೌಡರ್ ಕೊತ್ತಂಬರಿ ಅವೇ ಬೊಕ್ಕ ಒಂಜಿ ಪ್ಯಾಕೆಟ್
ಮಟನ್ ಮಸಾಲ ಪೂರ ಒಂಜಿ 2 ಚಮಚ 1 ಕಿಲೋಕು 3 ಚಮಚ ಮುಂಚಿದ ಪುಡಿ ಲೆಕ್ಕ ಫುಲ್ ಬ್ರೌನ್ ಮನ್ಪುಡು ಫುಲ್ ಬ್ರೌನ್ ಮಂತದು ಮಟನ್ ಪಾಡು ಮಟನ್ ಆವಡು ಚಿಕನ್ ಆವಡು ಬೊಕ್ಕ ಕುಕ್ಕರ್ ಒಂಜಿ ದಂಬುದಿ ಓಡು ಒಂಜಿ ದಂಬು ಒಂಜಿ ಸಿಟಿ ಚಿಕನ್ ಮಟನ್ ಮಸಾಲ ರೆಡಿ ಪಂಡ ರೆಡಿಮೇಡ್ ಮನ್ಪುನ ರಪ್ಪ ಮಟನ್ ಮಸಾಲ ಚಿಕನ್ ತಿನ್ನೋದು ಅವು ಸುಕ್ಕ ಹಾಕೊಂಡು ಜೋಕುಲ್ ದಾದನ ನಾಡೊಂತೇರು ಆಂಟಿನ ಚಟ್ನಿ ರೆಡಿ ಸೈಡ್ ಪ್ಲೀಸ್ ಆಂಟಿನ ಡ್ರೈ ಚಟ್ನಿ ರೆಡಿ ಆತನ ಸ್ವಲ್ಪ ಕೊಡು ಕೈಗೆ ಸಾಕು ಅಂಕಿತನಿಗೆ ಸ್ವಲ್ಪ ಅದು ಹಾಕ್ಬೇಡ ಟೇಸ್ಟ್ ಆಗಿದಲ್ಲ ಏನು ನಿಂಗೆ ಸ್ವಲ್ಪ ಸಾಕ ಸಾಕು ಸಾಕು ಆಯ್ತಾಯ್ತು ಎಂತದ ಅದು ಪಪ್ಪಾಯಿ ಮಾಲು ಜಸ್ಮಿತ ಬರ್ತಂಡ ಅಲ್ಲೊಟ್ಟು ಬರಲ್ಲ ಹಾಲು ಬರ್ಪಲ್ ಓಡ್ತಿ ಪಣ್ಣ ಕಾಲಿಗೆ ದಾಲ ಬಡ್ತಿ ಬಕ್ಕ ಅಲ್ಲಿಗೆ ಭಾಷೆ ಬರ್ಪುಂಡ ಅಲ್ಲಿಗೆ ಮೂಲು ಮಾತ್ರ ಒಂದು ಹಾಪುಂಡು ಓಡೆ ಬೋಪು ನೆಂಚೆ ಭಾಷೆ ಬರ್ಪುಜ ಎಲ್ಲೆ ಬಾಲೆ ಲೀಚ ವರ್ಷನ ಈ ಬುಲ್ತಿಂದಾಗಿತ್ತೆ ಈಕೆ ವರ್ಷನೇ ಪೋಯಿರ್ ಟೀಚು ಇರ್ಬೋಬರೆ ಮುಂಬೈಗೆ ನಾಸಿಕ್ಗೆ ಬಾಯ್ ಬಾಯ್ ಗಾಯ್ಸ್ ಬಾಯ್ ಓಕೆ ಅಕ್ಲು ಬರ್ಪಿನಾನಿ ಖುಷಿ ಬೇತೆ ಪೋನ ಬೇಜಾರ್ ಆಪುಂಡು ಕೊಡೆ ಬತ್ತೀನಿ ಎತ್ತು ದಿನ ಪಕ್ಕ ಪೋಂಡತ್ತ ಅಂದಾಪುಂಡು ಮಾಮನೊಂಜಿ ಕಣ್ಣದ ಪ್ರಾಬ್ಲಮ್ ಆದ ಅವಳು ಒಂಜಿ ಮಸ್ತ್ ಬೇಜಾರ್ ಆಪುಂಡು ನಮಗ ಕಣ್ಣು ಒಂಜಿ ಬೋಡು ಮನುಷ್ಯಗೆ ಕಣ್ಣದ ಪ್ರಾಬ್ಲಮ್ ಆದ ಮಸ್ತ್ ಪ್ರಾಬ್ಲಮ್ ಬೇಜಾರ ಅವನಿತ್ತಂದ್ರೆ ಪ್ರಾಬ್ಲಮ್ ಸರಿ ಅಲ್ಲ ಯಾವ ನೆಕ್ಸ್ಟ್ ಟೈಮ್ ಬಂದಾಗ ವರ್ಷದ ಮಾಮೂಲ ಪೋನು ಹಸ್ಬೆಂಡ್ ಒಟ್ಟಿಗೆ ಮುಖ ಬರಿಯರ ರೈಲ್ವೆ ಸ್ಟೇಷನ್ ಅವನ ಮುಖ ಆದದ್ದು ನೋಡ ಬಾಯ್ ಜಾಗ್ರತ ಬಾಯ್ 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 ಒಂದು ರೈಲ್ವೆ ಸ್ಟೇಷನ್ ಬಸ್ ವಿಡಿಯೋ ಮಂತಿದ್ದೀನಿ ಅಕ್ಲು ಟ್ರೈನ್ ಬರ್ತದ ಒಂಜಿ ಅರ್ಧ ಗಂಟೆ ಉಂಟು ಕುಡ್ಲಾಡ್ ಅಂಚ ಆರಾಮ್ಸೆ ಬ್ಯಾಗ್ ಲಗೇಜ್ ಮಾತಾಡಿದ್ದು ಅಕ್ಲ ಸೀಟ್ ಕುಡ್ಲುವೇರು ಒಂದು ವರ್ಷ ವೀಡಿಯೋ ಪಾಪ ಕ್ಲಿಪ್ಪಿಂಗ್ದು ಇದೆ ಹಿಂಗೆ ಅಮ್ಮ ಯಾನ್ ವೀಡಿಯೋ ಮಂತೆ ಇರೆಗ್ ಎಲ್ಲ ವ್ಲಾಗ್ಗೆ ಒಂದು ಕಾಲ್ ಮಂತೆ ಓಕೆ ಫ್ರೆಂಡ್ಸ್ ನಾನು ಎಲ್ಲದ ಬ್ಲಾಗ್ ತಿಕ್ಕುವ ಹಿಂಗೆ ಈ ಬ್ಲಾಗ್ ನಿಮಗೆ ಎಂಡ್ ಮಂತೊಂದಿಲ್ಲ